ಹಲೋ ಗಾಯ್ಸ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ದೀಕ್ಷಾಸ್ ವ್ಲಾಗ್ ಗಾಯ್ಸ್. ಏನು ಚೊಲ್ಲಾರು ಮಾತೆರ್ಲ ಸೌಖ್ಯತೆ ಹಂಡೆ ಪುಲಕಾಂಡದ ಚಾಪುರ ಪರದಾಂಡ ಮಾತೇರ್ನಲ್ಲ. ಸೊ ಎನ್ನಲ್ಲ ಇನ್ನು ಪಿದಾರ್ದು ಪುರ ಅಂಡು ನನ್ನ ಒಂಜಿ ದೇವಸ್ಥಾನಕ್ಕೆ ಪೋಡು ಕೊಡೆ ಗ್ರಹಣ ಆತಿ. ಸೊ ಅಂಚದು ಗ್ರಹಣ ಬುಡ್ನೆ ಫ್ರೆಶ್ ಅಪ್ ಆದಿತ್ತೆ ದೇವಸ್ಥಾನಕ್ಕೆ ಪೋಡು. ಯಾನು ಕದ್ರಿಗೆ ಪೋಂದುಲ್ಲೆ ಕದ್ರಿ ನಮ್ಮ ಈಶ್ವರ ದೇವಸ್ಥಾನಕ್ಕೆ ಬೊಕ್ಕ ಶರವುಗ್ಲ ಪೋಲಿ ಶರವುಡ್ಲ ಈಶ್ವರ ದೇವರು ಉಲ್ಲೇರು. ಸೊ ತೂಡು ಕದ್ರಿಗೆ ಒಂಚೂರು ಬೇಗ ಅಂಡ ಅಲ್ಪರ್ದೆ ಅಡೆಗ್ಲ ಪೋದು ಕೈ ಮುಗಿದು ಬರೋಡು. ಅಮ್ಮ ಪಿದಾಡ್ಗಾನೆ. ಸೊ ದಾಲ ತಿಂತಿಲ್ಲ ಇಜ್ಜಿ ನಾ ಪೋದೆ ಆಫೀಸ್ಗೆ ಪೋದೆ ಬ್ರೇಕ್ಫಾಸ್ಟ್ ಮಲ್ಪುನು ಐದು ಬೊಕ್ಕ ಟಿಫಿನ್ಗೆ ದೋಸೆ ಉಂಡು ಅವೇನು ಕಲ್ಪ ಆಫೀಸ್ಗೆ ಪೋ ತಿನ್ಪುನು ರೇಪಂಡ ಇತ್ತೆ ತಿನ್ಪುಲಕ್ಕ ಇಜ್ಜಿ ದೇವಸ್ಥಾನಗ್ಲ ಪಾರುಂಡತೆ. ಸೊ ಪೋದೆ ಬೊಕ್ಕ ತಿನ್ಕಂಡು ಇಜ್ಜಿ ನಾನು ಏನು ಆಫೀಸ್ ಪೋದೆ ತಿನ್ಪುನು. ಇದಾಡೋಣಮ್ಮ ಇದಾಡ್ದು ಆಫೀಸಡ್ ತಿಕ್ಕೊನಿಕ್ಲೆ. ಓಕೆನಾ, ಬಾಯ್. ಒಳಗೊಂದು ಕೊಡಿ ಮನೆ ಒಳಗೆ ಬಾ ಮೇಡಮ್. ಟೆಂಪಲ್ ಹಿಡ್ದು ಬತ್ತದುಂಡತ್ತೆ ಆಫೀಸ್ ಇಟ್ಟು ಕಂಟಿನ್ಯೂ ಮಲ್ಪೋಡು ಇತ್ತೆ ಆ್ಯನ್ ವ್ಲಾಗ್ ಬಟ್ ಇಂಕ್ ಕಂಟಿನ್ಯೂ ಮಲ್ಪಾರ ಆಯ್ಜಿ ಬೇಲೆ ಬಿಸಿ ಆ್ಯಂಡ್. ಸೊ ಇತ್ತೆ ಆ್ಯನ್ ಆಫೀಸ್ ಬುಡ್ದು ಆಫೀಸ್ ಹಿಡ್ದು ಇಡೆ ಬೈದೆ ಮೇಡಮ್ ನಡೆ ಮೇಡಮ್ನು ತೂದು ಪೋಕನ್ ಅಲ್ಲನಾ ಮೇಡಮ್ ಗಿಜಿನಲ್ಲ ಗಮ್ಮತ್ ರಜೆ ಮುರನ್ ಹಿಡ್ದು ಏತ ದಿನ ರಜೆ ಅಣ್ಣ ಮಗ ಮುರಾಣಿ ಚೌತಿಗೆ ತಿಕ್ಕಿನ ರಜೆ ವರ್ಷ ಬತ್ತನೊಂದು 5 ದಿನ ರಜೆ. 5 ಶಾಲೆ ಸ್ಟಾರ್ಟ್ ಆಗಿ ಸೋಮವಾರ ಅಂದ 1 ತಾರೀಕಿಗೆ 1 ತಾರೀಕಿಡ್ದು ಏತ್ ದಿನ ಐಟು ಕೂಡ 1 ತಾರೀಕಿಗೆ ಒಂಜಿ ಶಾಲೆ ಹೋತಲ್ಲ ಐಟು ಕೂಡ ಮಂಗಳವಾರ ಬುಧವಾರ ಹುಷಾರಿಜ್ಜಾಣ ಮೂಲೆಗೆ. ಸೊ ಹುಷಾರಿಜ್ಜಾದಿನೇಕ ರಜೆ ನಾಲ್ಕು ಹೊತ್ತಲ್ಲಿ ಕೂಡ 5 ಟೀಚರ್ಸ್ ಡೇ ಕೂಡ ರಜೆ. ಸ್ಯಾಟರ್ಡೆ ಒಂಜಿ ಬೋತಲ್ 6ಗೆ 7ಗೆ ರಜೆ ಇನಿ 8ಗೆ ಗಮ್ಮತ್ ರಜೆ. ಛೇ ಇಂಚ ರಜೆ ತಿಕ್ಕೊಡಿಯ ಮೊಲ್ಲ ಕೇಳಿ ಅಂದ್ ಅಂದ್ ಬಸ್ ನಮ್ಮನವ್ರು ತುಂಬ ಒಂದಿಜ್ಜಾಂಡ ಕೇನ್
ಹೋಯ್ತದ ಬರ್ಪತ್ತು ಆಲ ಬ್ಯಾಗ್ ಬುತ್ತಿ ಬ್ರ್ಯಾ ಪಾತೋನೇರೆ ಗೊತ್ತುಂಟಾ ಆಲ್ ಕೈ ಬಿಚ್ಚ ತಪ್ಪು ಯಾರು ಇಲ್ಯಾತ ಇಲ್ಯಾತ ನಿಕ್ಕ ಚಾನ್ಸ್ ಮಗ್ಗ ಇತ್ತೆ ಬ್ಯಾಗ್ ಪತ್ತೊಂಡ್ರೆ ಜನ ಬ್ಯಾಗ್ ಪತ್ತೊಂದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಪೋಯಾರೊಂಜಿ ಜನ ಟಿಫಿನ್ ಬ್ಯಾಗ್ ಪತ್ತೊಂದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಪೋಯಾರೊಂಜಿ ಜನ ಕಿನ್ನಿ ಇಂಗ್ಲ ಕಿನ್ನಿಗೂ ಜ್ವರ ಕಮ್ಮಿ ಉಂಡಪ್ಪ ಕಿನ್ನಿ ದಿನ ದಿನ ಪೋಯ್ಲಾಕ ಸಪ್ರ ಒಂದು ಕಿನ್ನಿ ಓ ಬಂಗಳು ಅರಿ ತಿನ್ಪು ನಾಲು ಇತ್ತು ದಕ್ಲ ಬಂದ್ಪು ಚಾನ್ಸ್ ಒಂದು ನಿಲ್ಲಕ್ಕ ಎಂತ ಮಾಡ್ತಾಳೆ ನೋಡುವ ತಿನ್ಪಲ ಅಂದ ಕಾಲ ಅರಿ ತಿನ್ಪಲಯ ಸೊ ಮೋನಂತೆ ಓದಾಡು ಮೊಲೆ ಒಂಚೂರು ಓದ್ಪದು ಬೊಕ್ಕ ಏನು ಕೂಡ ಇಲ್ಲಾಗ ಪಿದಾಡ್ವೆ ಯಾನು ಪೋದೆತ್ತು ನಂಗೆ ಏತಾಪನ್ ಗೊತ್ತು ನಾ ಬುವಿ 8:30 ಆಪನ್ 8:30 8:40 ಆಪನ್ ಬೋಗ್ ಬತ್ತು ಮೊಲೆ ಶೆಡ್ಡಿ ಕುಲ್ಲವಕ್ಕ ಮಮ್ಮಿ ಇತ್ತು ನನ್ನತ್ತೆ ಇಲ್ಲಾಡಿ ಗ್ಯಾರಂಟಿ ಬಯ್ಯ ಇಂಚಿ ಪೋಪನ ಬಸ್ ಅಂಚಿಗೆ ಪೋತೊಲ್ಲಿ ಅಲ್ಲಿ ಬಸ್ ಜನ ನಡ್ತ ಪೋಪನ ಎತ್ತು ಅತ್ತೆ ಅಲೆ ಕುಲ್ಲೋಲೇತ ಬತ್ತದ ಮಮ್ಮಿ ಅಂತ ಬರ್ತಾನ ಬರ್ಪುಜೇರ ಬಲೆ ಬಲೆ ಶೆಡ್ಡಿ ಕುಲ್ಲು ಅಬ್ಬೋ ಯಾಪ ಬರ್ರ ಮೆಗ್ದಿನ ಹುಡ್ದು ಅತ್ತೆ ನಿನಗಾಲ ಸ್ಪೆಷಲ್ ಇಜ್ಜಕ್ಕ ಒಂದು ಏನೇ ಇಂದಾಲ ಸ್ಪೆಷಲ್ ಇಜ್ಜ ಭೂವಿ ದಾದಾಣ ಸ್ಪೆಷಲ್ ಮಂತೊಂದು ಉಪ್ಪಲ್ಲ ನೀವು ಮೊನೆಗೋಸ್ಕರ ಇನ್ನಿದ ಅದಕ್ಕೆ ನಿನಗೆ ಸ್ಕೂಲ್ ಇತ್ತನ ಕೋಡ ಗ್ರಹಣತೆ ಏತ್ ಕೊಡ್ತು ಬೋನಸ್ ಮಂದಿನಿ 8 ಆತನ ಅವನ ಸ್ವಲ್ಪನಾಗ ಈ ಚೈನ್ ಪುರಬಾರ್ದು ದೂರ ಹೋಗ್ತೀನಿ ಕೋಡೆ ಬಾರ್ದು ನಾನು ತುಕ ತುಕ ಅಕ್ಕ ದಾದ ಪದಾರ ಓದ್ರಿ ಈ ಬೊಕ್ಕನ ಏಪಲ ಸ್ಪೆಷಲ್ ಉಪ್ಪಡಿ ಬಗ್ಗದು ಓದುಗೆ ತುಕ ಅಕ್ಕ ದಾದ ಕಂತಲೊಂದು ಬತ್ತಲ್ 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 ದಾದದೆಂದು ಕಂದಿನ ಸ್ಟೈಲ್ ತುಲೆ ಗೈಸ್ ಹೋಟೆಲ್ ಇಡು ಕೊರ್ಲ ಕೊರ್ಪಲ್ ತೋರಿಸ್ಬೋದು ಎಂತಲೇ ಎಂತದ ಇದು ಮಲ್ದಿನ ನಡನೆಕೆನ್ಗೆ ಎಂತ ಇದು ಚಿತ್ರಾನ್ನ ಚಿತ್ರಾನ್ನ ಅಲ್ಲೆಗ್ ಲಂಚನೆ ಕೊರ್ನ ಮಗಲಿಗೆ ಬಯ್ಯನ ತಿನ್ಪೌಡೆ ಅಂದು ಮಗಳಿಗೆ ಒಂಜಿ ಎಬೇ ಸೊ ಟೇಸ್ಟ್ ಮಲ್ಪಗ ಟೇಸ್ಟ್ ಈ ತೇರೆಗ್ ಎಂಕ್ ಇಲ್ಲ ಬೋದು ಉಂಡ್ರೆಜ್ಜ ಮುಲ್ಪ ತಿಂದ ಅಲ್ಪ ಉಂಡಿಜಿನ ಉಂಡತ ಅಲ್ಪ ಆರು ಕಲ್ಕುವೆರವಲು ಟೇಸ್ಟ್ ಮಲ್ಪ ಚಿತ್ರಾನ್ನ ನಂದು ಬಿರಿಯಾನಿ ಕಾಪು ಶೋಕಾತನು ಹಲೋ ಅದೇ ಓದೊಂದಿಲ್ಲ ನೀರಜ್ಜೆ ಸೂಪರ್ ಆತನ್ ಗೈಸ್ ಎಂಕ್ ಮಾತ್ರ ಚಿತ್ರಾನ್ನದ ಪೀಲ ಒಂದಿಜ್ಜಿ ಚಿತ್ರಾನ್ನದ ಪೀಲ ಒಂದಿಜ್ಜಿ ದಾದನ ಎಂಕ್ ಬಿರಿಯಾನಿ ಪೀಲ ಒಂದು ಒಂಜಿ ರೈಸ್ ಅಲ್ಲಿ ತಿನ್ನೋಡ ನಿಮ್ಮಂತ ಗೊತ್ತು ಓ ಒಂಜಿ ರೈಸ್ ಎತ್ತದೆ ತೆತ್ತಿ ಮಾಡ್ದಾನ ದಾದನ ಟೇಸ್ಟ್ ಉಂಡು ಟೇಸ್ಟ್ ಚಟ್ನಿ ಚಟ್ನಿ ಅವು ಈ ಚಟ್ನಿ ತಿಂತೀನಿ ಗ್ರೀನ್ ಮಸಾಲ ಮತ್ತು ಮಂದಿನ ಪಾಡ್ದಾನ ಅವೇ ಐನ್ ಪನ್ಪುನಾಲ್ ತಿಂದು ಮುಗಿಪನ್ ಸೊ ಕಾಯಿ ಮಂತ್ ಬಂದಿ ತೋರಿ ನಾನು ಇಲ್ಲ ಬೋದು ಉಂಡ್ರೆಜ್ಜಿ ನಂಗೆ ತೆತ್ತೊಂದೆ ಮಲ್ಲಿಗೆ ಕಡೆ ಪಂತೆ ನಂಗೆ ಕಡದು ದಿಲೆ ಬೊಕ್ಕ ಪದ ಮರ್ಪೆ ಅಂದು ನಂಗಡೆ ಮಲ್ಲಿಗೆ ದೀಪೆ ರಾಂದಿ ನಂಗೆ ಮಂತದಿ ಓಡ ಮನ್ಪನ ಫ್ರೀಲನಾ ಫ್ರೀಲನಾ ಮಂತದ ದೀಪ ತಿಂತೆ ಎಡ್ಡೆ ಬಾಬತ ಮಂಟ್ಲಪ್ಪ ಮಮ್ಮಿಗೆ ಪಕ್ಕ ಪೋದು ಎಂಕ್ಲ ಬಂದೆ ದಾದ್ನ ಮಾಡಿ ಇಲ್ಲಿ ತಿಕ್ಲ ಯಾವತ್ತು ಮುಲ್ಪಡ್ತಿ ಕಲ್ವೇದಿ ತುಲೆ ಮುಲ್ಪಡ್ತಿ ಕಲ್ವೇದಿ ಆರಿ ತಿನ್ಪುನು ಆರಿ ತಿನ್ರೆ ಬಲ್ಲಿ ಮಗಿ ಬಂಜಿಡ ಆಯ ಅప్పుడు ಗೊತ್ತುಂಡೆ ಅಲ್ಲ ಅಬ್ಬೆ ಸಾತನ ಅಂದು ತಿಂದು ತಿಂದು ಆತಯ್ಯ ಉಂದಿಯಾ ನೀರನ್ನು ಮೂಜಿನ ಸರ್ತಿ ತೂಪುನು ಕಿನ್ನಿ
ಮಲ್ಪಡ್ತದೆ ನಂಗೆ ಮಂದು ನೋಡ ಇಂದೆ ಗೈಸ್ ಇಂಚಿನ ಮಗಲ್ ತಿಕ್ಕೋಡು ಛೇ ಮನ್ಪಡ ಮನ್ಪು ಮನ್ಪಡ ಇದೇ ಮಲ್ಪೇರಿಗೆನಾ ಹೆಂಗ್ ಕಡೆ ದಿಯರ ಬಂತೆ ಯಾನ್ ಮಮ್ಮಿಡ ಕಡೆ ದಿಯರ ಬಂತೆ ಸೊ ಮುಡ್ದು ಕೊರ್ಪಲ್ಗೆ ಬೊಕ ಪೋದು ಕೊದಿಪಾಯರ ಮಾತ್ರ ಒಪ್ಪುನು ಯಾನ್ ಇಂಕ ಕೊಡ್ತೀನಿ ಒಂಜಿ ತಿಂದು ಮುಗಿಪ್ಪವೆ ಓಕೆ ನನ್ನ ಇಲ್ಲ ಪೋತಿಕ್ಕು ಬೊಕೊಂಚೂರು ಮೊಲಿನ ಒಂಚೂರು ಇತ್ತೆ ಸರಿ ಓದ್ಪೋಡು ಎಲ್ಲ ಎಕ್ಸಾಮ್ ಬರ್ತೇನೆ ಕೈತಲ್ ಸೊ ತಿಂದು ಮುಗಿಪ್ಪೆ ಸೊ ಬಾಯ್ ಗೈಸ್ ಯಾರಿಲ್ಲ ಬತ್ತು ರೀಚ್ ಆಯಂದೆ ಮೀನು ಮುಲ್ಪ ಮೇರೆ ತುಷ್ಪವೆ ತುಲೆ ಮೂರ್ನ ಸ್ಟೈಲ್ ತುಲೆ ಗೈಸ್ ಮಮ್ಮಿ ದೇ ದಾದನ್ಪು ನೀರು ಮೊಬೈಲ್ ಚಾರ್ಜ್ ದೀದ್ ನೀರುಳ್ಳಿ ಮೂರೊಂದುಲ್ಲೇರು ವಾನಮ್ನೆ ಇಂದು ಪಾತೆರೊಂದು ನೇ ಮುಲ್ಪ ಮೇರುಲ್ಲೇರು ಮನಿ ಪೂಜೆರು ಸೊ ಫ್ಲಾರ್ ಉಂಡು ಸೀರಿಯಲ್ ಅವೊಂದುಂಡು ಮಮ್ಮಿ ಹಾಯ್ ಪಲ್ಲೆ ಮಲ್ಲೊಂದು ನೇ ಮೀನ್ ನಂಗ್ ಕಡೆದಿತ್ತಾರ ಮೀಟಿಂಗ್ ಇನಿ ಮುಗಿಯುಂಡೆ ಗೊತ್ತು ಜವ ಏರ್ಪೋರ್ಟ್ ಆಪಣ ಗೊತ್ತು ಜಿ ನೇನು ಉಲ ಇದ್ದು ಯಾನ್ ಫ್ರೆಶ್ ಅಪ್ ಅದು ಬರ್ಪೆ ಗೈಸ್ ಆಫ್ ಇದಡಿಯರ್ ಮುಗಿಡ ಏ ಮುಲ್ಪ ಅರೆಪು ಕಡೆದಿದ್ದು ಮುಲ್ಪ ಮೀಟಿಂಗ್ ಮಂತೊಂದುಲ್ಲೇರ್ಂದಿ ಅಲ್ಲ ಲಾಗ ಒಂದು ಮರ ಇದೆ ಆಮೇಲೆ ಪಾಡು ಅಂಚೆನೆ ದೇ ಅರೆಪ್ಪು ಕಡೆದಿತ್ತೇನೆ ಎನ್ನ ಪುಣ್ಯೋಗಿ ಅನ್ ಪನ್ನೆಟ ಅಂಡ್ ಕಾಲ್ ಮಾಡ್ತದು ಈಜಿನ ಈ ಮೀಟಿಂಗ್ ನೀ ಅರೆಪ್ಪು ಕಡೆ ದಾತನ್ ಆಂಟಿ ಇತ್ತ ಮಲ್ಕಿನ ಉಂತದೆ ಪಾತಿರ್ದೆ ಕಡೆತಿನ ಅರೆಪ್ಪುಗು ಒಂದು ಟೊಮೆಟೊ ನೀರುಳ್ಳಿ ಪುರ ಪಾಡಿಯರ್ ಗೈಸ್ ನೆಟ್ ಕಡೆದಿತ್ತಿನ ಅರೆಪ್ಪುನು ಕೊದ್ದಿಯರ ದೀತೇರು ನೇ ನಾನು ಈ ಮೀನು ಡೈರೆಕ್ಟ್ ಪಾಡೋಚಿ ದೆಕ್ಕಜ್ಜಲಕ್ಕ ಮಲ್ತಾಲ ಹಾ ಥ್ಯಾಂಕ್ಸ್ ಮನಲಿ ಐಸ ಖುಷಿ ಆಯ್ನೆ ದಾದಿ ಅಕ್ಕ ಮಲ್ತಲ್ಲ ಥ್ಯಾಂಕ್ಸ್ ಅರ್ನ ಕಜಿ ಪಾವಡು ಸೊ ಯಾನು ಫ್ರೆಶ್ ಅಪ್ ಆದ್ ಬರ್ಪೆ ಗೈಸ್ ಓಕೆ ಫ್ರೆಶ್ ಅಪ್ ಆದು ಬೊಕ ತಿಕ್ಕು ಬಾಯ್ ಗೈಸ್ ದೇ ವನಸ್ಪತೊಂಬತ್ತೆ ಉಂಡ್ರೆ ಇಂಕ ಆ್ಯಕ್ಚುಲಿ ಬಂಜಿ ಫುಲ್ ಉಂಡು ದಯಪಂಡ ಅಕ್ಕನವಲು ಹೌದಾದ ತಿನ್ನಿಯಾನ ಅಕ್ಕನವಲು ಏನಿ ದಾದನ ಪಂಡಲ್ ಅವು ತಿಂದಿತ್ತೈತೆ ಅವಳ ರೈಸ್ ತಾನೆ ಆ್ಯಕ್ಚುಲಿ ಸೊ ಅಂಚಾದು ಅವು ತಿಂದಿತ್ತು ಇಂಕ ವನಸ್ ಬುಡ್ಚಿ ಬಟ್ ಯಾನು ನಂಗೆ ಬೋಡದು ವನಸ್ ಮಲ್ತೊಂದುಲ್ಲೆ ನಂಗು ತುಲೆ ನಂಗದ ಕಜಿಪ ಆ್ಯಕ್ಚುಲಿ ಟೇಸ್ಟ್ ಮಸ್ತ್ ಅಂಚಾದು ಒಂಚೂರು ವನಸ್ ಮಲ್ಪಗ ಅಂದು ಪಿದಾಗಿ ಟೇಸ್ಟ್ ಅದು ಮಸ್ತ್ ಶೋಕಾಪ್ ನಂಗದ ಕಜಿಪು ನಂಗೆ ಫ್ರೈ ಮನ್ಪೋಡು ಬಕಲ ಶೋಕಾಪ್ ಕರ್ಕುರು ನಗ್ಗೆರೆ ಹಿಂಗೆ ಮಸ್ತ್ ಬಚ್ಚಿದನ್ ಗಾಯ್ಸಿನಿ ದಾಲ ತೀರೊಂದಿಜ್ಜಿ ನನೈತೆ ವನಸ್ ಮಲ್ತದು ವಿಡಿಯೋ ಎಡಿಟ್ ಮನ್ಪೊಡು ಎಂಕಿತ್ತೆ ಯಾಪ ಹೊರ ಬೂರ್ನ ಜಪ್ಪುಗಂದು ತೀಲ ಒಂದುಂಡು ಆತು ಬಚ್ಚೊಂದುಂಡು ಎಂಕಿನಿ ದಾದಂದು ಗೊತ್ತಿಜಿ ಮಸ್ತ್ ಟಯರ್ಡ್ ಅವೊಂದುಂಡು ಎಂಕಿ ದಾದ ಮನ್ಪುನು ಎಲ್ಲ ವ್ಲಾಗ್ ಪಾಡೋಡತಿ ಸೊ ಎಡಿಟ್ ಮನ್ಪೆರುಂಡು ಎಡಿಟ್ ಮಂತಾನ ಗೇಟ್ ಕೊಡ್ತಾ ಅಪ್ಪನ ಗೊತ್ತುಜಿ ಅನ್ ಫ್ರೆಶ್ ಅಪ್ ಆದಿತ್ತೆ ಬತ್ತದು ವನಸ್ ಮಲ್ಪನಾಗನೇ ಇತ್ತೆ ಗಂಟೆ ಏರ್ಪಂಡ ಪತ್ತು ಐನಾಡಿತ್ತೆ ನಾ ಮನಸ್ ಮಲ್ತದು ಕೂಡ ಎಲ್ಲ ಕಾಣೆಲ್ಲಕ್ಕೊಂದು ಆಜರೆ ಅಂಟೆ ಲಕ್ಕದು ಕೂಡ ಪಿದಡ್ದು ಕೂಡ ಪೋಡು ಮುಂಚಿನ ಲೈಫ್ ಮರ ನಮ್ಮ ನರವನ್ನ ಚೆಕ್ ಸೊ ನಿಕ್ಲ ಮನ ಸಾಣೆ ಗೈಸ್ ದಾದ ಸ್ಪೆಷಲ್ ಇದೆ ನಿಕ್ಲಿಗೆ ಬಲ್ಲೆಂಕ್ ಒಂದು ವ್ಲಾಗ್ ಬಂದಾಗ ಎಂತೂ ಎಲ್ಲ ಈವ್ನಿಂಗ್ ಆಪುಂಡ 8 o'clock ಸೊ ಆ ಪಕ್ಕ ನಿಕ್ಲ ಮನಸ್ಸ ಒಂದು ಪುಡಪ್ಪ ಕಮೆಂಟ್ಸ್ ಪಾಡ್ಲೆ ದಾದ ಸ್ಪೆಷಲ್ ಪಂದು ಎಲ್ಲೇ ಓಕೆನಾ ಏನು ವನಸ್ ಮಂತ್ ಮುಗಿಪ್ಪೆ ಇನಿ ಕಾಣೆ ಟೆಂಪಲ್ಗಳ ಪೋದಿತ್ತೈತೆ ಸೊ ಟೆಂಪಲ್ ಅಂಚನೆ ಮಸ್ತ್ ಪಂಡ ಮಸ್ತ್ ರಶ್ ಇತ್ತುಂಡು ಹಿಂಕ್ ಅಮಕ ಮಿತ್ ಶಿವಲಿಂಗದಡೆ ಪೋಪುನುಂಡತೆ ಅವು ಫುಲ್ ಚೇಂಜ್ ಆಗ್ತುಂಡು ಅವು ಮಿತ್ತದ ವಿಡಿಯೋ ಮನ್ಪೆರಿಜ್ಜಿ ನಮ್ಮ ಮಿತ್ ಶಿವಲಿಂಗಗ ಪೋಪನ ನಮ್ಮ ತೀರ್ಥ ನೀರ್ನ ಪತಂದು ಪೋದು ಮೈ ಪೋತೊಲೆ ಸೊ ಅವಳು ಅಲ್ಪ ಇತ್ತೆ ವಿಡಿಯೋ ಮನ್ಪಲಕ್ಕ ಇಜ್ಜಿ ತುಂಬಲ ಇಜ್ಜಾಂಡ ಅಲ್ಪ ಪಾಡ್ದೇರು ವಿಡಿಯೋ ಮನ್ಪೆರಿಜ್ಜಿಂದು ಬಟ್ ಅವು ಫುಲ್ ಚೇಂಜ್ ಆಗ್ತೈತೆ ದುಂಬುದಲಕ್ಕ ನಮ್ಮ ಇಂಚ ಬಗ್ಗದ ಮೈಪ್ಲಕ್ಕ ಇಜ್ಜಿ ಈತ ಫುಲ್ ಚೇಂಜ್ ಮಲ್ದೇರು ಶೋಕ್ ಆತ ನಾಡ ಎಂಕ್ ದುಂಬುದಾನೆ ಮಸ್ತ್ ಶೋಕುಂದು ಒಂದುಂಡು ದಾದನೆ ಎಂಕ್ ಅವು ದುಂಬುದ ಮಸ್ತ್ ಶೋಕುಂದು ಇಲ್ಲ ಒಂದುಂಡು ಸೊ ಮಸ್ತ್ ರಶ್ ಇತ್ತುಂಡು ಟೆಂಪಲ್ ಇನಿ ಗ್ರಹಣದ
ಗ್ರಹಣ ಬುಡ್ನ ಟೈಮ್ ಮತ್ತೆ ಗ್ರಹಣ ಬುಡ್ನತೆ ಸೊ ಅಂಚಾದ ಮಾತ್ರ ಟೆಂಪಲ್ಗೆ ಬತ್ತಿತ್ತೇರು ಮತ್ತೆ ಯಾನ ಹತ್ರ ವರ್ಮಂಟೆಗೆ ರೀಚ್ ಆತೆ ಎನ್ನ ಟೈಮಿಗೆ ಏನು ರೀಚ್ ಆತೆ ಆಫೀಸಿಗೆ ಮಿತ್ತು ಹನುಮನ್ ಗುಡಿಗೆ ಪೂರ ಪೋಯರ್ ಎತ್ತುಂಡು ಬಟ್ ಯಾನು ಪೋಯ್ಜಿ ಅಲ್ಪ ಪೋದ್ ಬೈದು ನಾನು ಮೊಕ್ಕಲ ಲೇಟ್ ಆತು ಸೊ ಅಂಚಾದ ಎರಡೆ ಪೋಯರ ಪೋಯ್ಜಿ ಅಲ್ಲಿ ತುಡ್ದೆ ಮಿತ್ತೆ ಕಲಶ ಒಂದುಂಡತೆ ತೀರ್ಥ ಅಲ್ಪ ತೀರ್ಥದಲ್ಪ ಮಲ್ತದ್ದು ಬೊಕ್ಕ ಏನು ಕೈ ಮುಗಿದು ದೇವರಿಗೆ ಬತ್ತೆ ಸೊ ಅಂಚ ನನ್ನ ಏನೊಂದು ಒನಷ್ಟು ಮಲ್ತದ್ದು ಮುಗಿಪುವ ಗೈಸ್ ఒక ಬ್ಲಾಗಲ್ಲಿ ನೀಡೇನು ಏನು ಮಲ್ಪೆ ನಾನು ಕಂಟಿನ್ಯೂ ಮಲ್ಪೆ ರಾಪುಜಿಂಗದೆ ಪಂಡ ಎಡಿಟಿಂಗ್ ಅವು ಒಂದು ಪೂರ ಬೇಲೆ ಉಂಡು ಮಸ್ತ್ ಸುಮಾರು ಬೇಲೆ ಉಂಡು ಅಂಚ ಅದು ವ್ಲಾಗ್ನ ನೀಡೇನು ಎಂಡ್ ಮಲ್ಪೆ ಸೊ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಲ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ನಕ್ಳೊಟ್ಟಿಗೆ ಪೂರ ಒಂಜಿ ಶೇರ್ ಮಲ್ಪ್ಲೆ ಕಮೆಂಟ್ಸ್ ಪಾಡ್ರೆ ಮರಪೋಚು ಓಕೆನಾ ನನ್ನ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೆಟ ಟಾಟಾ ಬಾಯ್ ಸಿ ಯಾ ಟೇಕ್ ಕೇರ್